Good morning. ಐತಾರದ ಸೊಲ್ಮೆಲು. ಇನಿ ಕಾಂಡೆ ಕಾಣದ ಸಾರಿಯಾನ ದೇವಸ್ಥಾನ ಪೂರ ಆಪೋದ್ರೆ ಇದೆ. ಎಂಕಲ್ ಆಂಡ್ ಚಾಪುರ ಪದ್ದ ಆಂಡ್, ಪ್ರಸಾದೆಲ್ಲ ತಿಂದು ಆಂಡ್. ಐತಾರದಲ್ಲಿ ಒಂದು ನಂದವರ ಗಣಪತಿ ದೇವಸ್ಥಾನಡ್ ಅಪ್ಪದ ಪೂಜೆ, ಐತಾರ ವಿಶೇಷ. ಪಂಡ ಐತಾರ ಮಾತ್ರ ರಡ್ಡೆ ಅಪ್ಪ ತಿಕ್ಕುನು, ಬಾಕಿ ದಿನಟ್ ಮೂಜೆ ಅಪ್ಪ ತಿಕ್ಕುನು. ಅಂಚ ಅಪ್ಪದ ಪೂಜೆ ಮಲ್ಪದ ಬೈದೇರು. ಒಂದು ತಿಂದಿನಾತ್ ಟೇಸ್ಟ್. ಕಾಂಡೆ ಸುರುವರ ತಿಂದದ್ದು ಚಾಪುರ ಬರ್ದ ಇತ್ತ. ನಾನು ಒಂಜೋರಿ ನನ್ನೊಂದು ಒಂತೆ ಮಧ್ಯಾಹ್ನ ಮುಟ್ಟ ದೀಂಡ ಮಧ್ಯಾಹ್ನ ಒಂಥರ ಆಯರ ಸುರ ಪ್ರಸಾದ ಮುಗಿಪ್ಪುಗ ಬಂದು ಬೋಡ ಭಜನ ಬೋಡ. ಚಾಪುರ ಪರ್ದಾಂಡು. ಇದು ಕಾಂಡ ಚಾಪು ಸ್ಪೆಷಲ್ ಕಾಂಡ ಚಾಪು. ಒಂದು ಒಯ್ತ ದೋಸೆ ಮಲ್ಲೆಗೆ, ಒಯ್ತ ದೋಸೆ ಮಲ್ಲೆಗೆ ಅಂಚ ಚಾಪುರ ಪರ್ದಾಂಡು. ಈ ದೋಸೆಗ್ ದಾದ ಚುನ್ನ ಈತ್ಲ ಚಟ್ನಿ ಉರಿ ನಿಕುಲು ತಿಂದಿಜಾರ? ಆಯ್ತು, ಒಂಚೂರು ತೆಲ್ಪಾಂಡ ಆಗ ಇಷ್ಟ ಆಪುಜಿ ಚಟ್ನಿ. ತಿಂದೋರಿ ಚಟ್ನಿ. ಚಾಪುರ ಪರ್ದಾತು ಬಾಜಲ್ಲಿ ಹಾಕಿದ್ವಿ. ಕಾಂಡೆನೆ ಬ್ಲಾಗ್ ಮಲ್ಕೊಡು ಬೇಸಿಯೇ. ಸ್ಪೆಷಲ್ ಒಂಜಿ ದೋಸೆ ಮಲ್ದೆ ತಪ್ಪಗನೆ. ಈ ಸಾಲಿಯಾನರ್ದು ಮೂಡು ಪೂರ ಕಾಂಡೆನೆ ಹಾಳಾಣ ಅಂಚಂತೆ ಬೆಚ್ಚಡಿದ್ದೆ. ಬೆಚ್ಚಡ ಮೂಡು ಬ್ಲಾಗ್ ಮಲ್ತ ಸರಿ ಆಪುಜಿ. ಈಗ ಮಲ್ತಿಜಿ. ಬೆಚ್ಚದಾಯ ಪಂತೆ ಸುರೂತು ಮಂತೆ ಸಾಲೆ ಕೊತ್ತಂಬರಿ ಸೊಪ್ಪು ಕಣ್ಣಿದ್ದೀರು. ಈ ಸೊಪ್ಪು ನಿನ್ನೆ ಮನ್ಪುಡು. ಫ್ರಿಜ್ ಹಿಡ್ದು ಕೂಡಲೇ ಹಾಳಾಗು. ನೀನು ಬರ್ತೀನಿ ಅದಕ್ಕೆ ನಿಮ್ಗೆ ಡೌಟ್ ಆಯ್ತಾ ಇದ್ದಾನೆ. ಫ್ಲೈ ಓವರ್ ಪೂರ ಮಸ್ತ್ ತರಕಾರಿ ಪೂರ ಮಾರುವೆರ್. ಅಕಲ್ನ ನಿಮ್ಗೆ ಡೌಟ್ ಗೊತ್ತುಜ್ಜಿ ಬೊಕ್ಕ. ದೊಂಬು ತುಲೆ, ದೊಂಬು ಬಣ್ಣ ಮುರಾಣಿ ಹಿಡ್ದಿಂಚಿ ದೊಂಬೆ. ಸಾಲ್ಯಾನ್ ಒಲ್ಲೇರು ಎಂಕದಾಯ ಬೆಚ್ಚ ಪೂರ ಪನ್ಪೆ. ಸುರುಟು ಮುಡು ಕುಂಟ ಅರ್ಧದ ಆಗ್ತಂಡು ಅಲ್ಲ. ಏರಾವು ಬಂದನು ಬಂದನು ಭಾವ ಬಂದನು. ಕೋಡೆ ಬಯ್ಯ ಮಲ್ತಿತ್ತ ಭಾವ ಬಂದರು. ಮೇರ್ನೊಂಜಿ ಗ್ರ್ಯಾಂಡ್ ಎಂಟ್ರಿ ಇತ್ತು ಕೋಡೆ. ಅಂಚ ಭಾವ ಬಂದರು ಬಾರಿ ಸೋಕಾಗಿತ್ತು. ಇತ್ತೆ ಎಂಕ್ ಬೆಚ್ಚದ ತೋಷ್ಪಾವೆ ಸುರೋಟು ಕಂಡಿ ಬಾಡ್ಲಿ. ದೊಂಬು ಉಂಡತ ಸುರೂಟು ಕುಂಟಾಜಿಡುವೆ ಬೊಕ್ಕ ತುಕ್ಕ. ಅಂಚನೆ ಆಯುಷ್ ಯೂನಿಫಾರ್ಮ್ ಪಾರ್ದು ಮಿಷನ್ ಅರ್ಥ ಬಾಡೋಡು. ಪಜಿರು ಬೊಕ್ಕ ಸುರು ಬತ್ತ ಕಜಿಪ್ ಮಲ್ಪ್ಲೆ. ಪಜಿ ಬೊಕ್ಕ ಅಡೆಪೆ ಅದಿತ್ತೆ. ಕಡೆಪ್ ನೋಡ್ಚಿ, ಕಜಿಪ್ ಮಲ್ಪ್ಲೆ. ಸಾಮಾನು ಕೊಡ ಪಾರ್ದು ಕೊರ್ಪೆ ಬಾಕಿ. ಸಾಮಾನು ಮಾಡುವೆ ಯಾನೆ. ಬಾಕಿ ದೀರೆ ಮಲ್ಪೊಡು. ಯಾನೆ ಮಾಡುವೆ. ಬತ್ತಲು ಬತ್ತಲು ಭಾವ ಬತ್ತಲು. ಕಾಂಡೆ ಕಾಂಡೆ ನನ್ನ ಮೂಟ ದಿನ ಕಾಂಡೆ ನಂಜಿ ದೋಸೆದ ಪುರ ಒಂಜಿ ಬ್ಲಾಗ್ ಶುರು ಆತವ. ದೋಸೆ ಬಾರಿ ಸ್ಪೆಷಲ್ ದೋಸೆ. ನಾನು ಚಟ್ನಿ ಮುರ್ಕ ಮುರ್ಕ ತಿಂದಿಜಾರ? ಮುರಣ ಐತ ರೆಡ್ಡೆ ಬೇಲೆ ನೆಜ್ಜಾಂಡ್ ನೀ ಬಂದ ಗುಲ್ಲರೆ ಗ್ರಾನಾತ. ಇಲ್ಲೇ ಗೊತ್ತದೆ ಗಾಯ್ಸ್, ಒಂದು ಎಲ್ಲಿ ಅಪ್ಪನ ಸ್ಲೇಟ್ ಪೂಜೆ. ಏ ಅಂದಿ ಎಂಕ್ ಪಾಡರಿತ್ತಿನಿ ದಕ್ಕು ಯಾನ್ ಅರೆಗ್ ಮುರಾಣಿ ಪಂಡಿ ನೀರೆ ಗೊತ್ತು. ಇಜ್ಜಿ ಬಾಕಿ. ಅಂದಂದು ಈರು ಈರು ಯಾನ್ ಕೇಂದ್ರಕ್ಕೆ ದಾದ ದಾದ ಅಂತ ಪಣ್ಣಿ ಹಾ. ಎಂಕುಲ ಎಲ್ಲಿ ಅಪ್ಪನ ಐನೇ ಬಿಡ್ತಾವ. ಅಂದಂದು ಅವು ಸ್ಲೇಟ್ ಎಂಕ್ಲೆ ಪ್ರತಿಕ್ಕೊಂಡಿದ್ದಾನೆ. ಕೆಲವರು ತೊಟ್ಟೆಡ್ ನಿಲುಕು ನಿಲುಕೆ ಕನಪಿನಿ ಸ್ಲೇಟ್ಗು ಉರ್ದುನು ಒಚ್ಚುನು ಐನ್ ಪೊಜೆಂಕುನು ಸ್ಲೇಟ್. ಏ ದಕ್ಕೊರ್ಚೆ ಪೂರ ಎಂಕ್ ಬೋಡಿ ಒಂಜಿ ನೆಟ್ ಪೋಸ್ಟ್ ಬಾಡ್ರೆ. ಒಂಜಿ ಕೊರ್ಲೆ, ಒಂಜಿ ಇಡೀ ಗಿಡನೆ ಕೊರ್ಲೆ ಉಂಡು. ನಾಂಡೋಡು ಪೂರ ಸಪಾಯಿ ಇರುಬಕ ಹೂವೆ ನಾಂಡಲ ದೀತಿನ ಉಂಡ. ಆಮೇಟಿ ಅನ್ನ ಅತ್ತಿನ ಉಂಡ ಹೂವಿನಿ ಪೋಡ. ಅವು ಅತ್ತಿಯೇ, ಅವು ಅತ್ತಿ ಐತ ರೌಂಡ್ ರೌಂಡ್ ಇರೇ. ಓ ಎಬ್ಬಾ, ಅವು ಅತ್ತಿ ಇರುತ್ತ ಪೂರ ಅವೇನೆ ದಕ್ಕಿನ ಪಂಡ. ಇಜ್ಜಿ ಮುರಾಣಿ ಇತ್ತುಂಡು ತೂತೆ ನೈಟ್ ಪೂರ ಉದ್ದಂಡ ಇಪ್ಪು ಪೂ ಆಪುಂಡು. ಅವು ಎಂಚಿನ ಅವು ಪಚ್ಚಿರೆಂಗೆ ಅವು ಅತ್ತಿಯೇ. ದೇವರೇ ಅಲ್ಪ ಇತ್ತುಂಡು ಬರಿಟ್ಟು ಪೂರ ಆ ಪೈಪ್ ಪೂರ ಸಟ್ ಮಲ್ಪ್ಲೆ ಆಂಡ್ ದೊಂಬು ಕಾಯರ ಸುರ ಆಂಡ್ ಪೈಪ್ ದೈಕ್ ನೀರು ಪಾಡೋಡು ಓ ಪೈಪ್ ಪೂರ ಸಟ್ ಮಲ್ಪ್ಲೆ ಮಲ್ಪೋರ ತಿಂಡಿ ಬಯ್ಯ ಉಲಾಯಿಗುಲೊಂದು ಮನ್ಪುಣ ಏರಡ. ಅತ್ತೆ ಕೋಡೆ ಬಯ್ಯ ಪೈಪ್ ಪಾಡ್ರೆ ಪೋಯೆ ಯಾನ್ ಒಂಜಿ ಆಮೇಟೆ ಬಲ ಅವು ಬರ್ರೆ ಇಂಕ್ ಮಿಷನ್ ಕೈಲಿ. ಕುಂಟ್ರುಂಗೆರ ಅಡ್ರೆ ಕೈಲಿ ಕಡ್ಪು ಗಣ ಅಂದ್. ಬತ್ತೆ ದೇವಂಡ ಕೊಡು. ಬತ್ತೆ ಮಾರೆ ನಂಜಿ ಸಪ್ಪುಡು ಅರ್ಧ ಪ್ರಯಾಣ ಉಂಡಿಯೇ ಅವೇ ನೀರು ಕಡ್ಡಿದ ಆ ನೀರು ಕಡ್ಡಿಂದ ಪನೊಂತೀನಿ ಅಂಕಲ್. ಓ ನಂದು ಉಂದು ಉಂದು the ಈ ಆಂಜ ಉಂಡತ ಪೂರ ದಕ್ಕಿ ಬೊಕ ಒಂಜಿ ದೈ ಕೊರ್ಜರತ್ತ ಇಂಕಂದ. ಅಲಾವುಲು ಉಂಡು ಆಮೇಟೆ. ಇಂದ ಇಂಚಂದು ಬರ್ಪುಂಡು ಪೂ ಇಂಚ ಇರೆ ಮಲ್ಲ ಮಲ್ಲ ತೋರೆ ತೋರದ ಬೋಡಿ ರಟ್ಟಿನ ತೂಯಿಜಾರ ಅಂದ ಏರ್ ಮಾತು ಇಂಚ ಸ್ಲೇಟ್ ಬಾರ್ದು ಒಚ್ಚು ಅಂತಾರೆ. ಯಾರು వచ్చು ಐತೆ? ಎಂಕಲ ಟೈಮ್ ದಕ್ಕ ಪೂರ ಅಂಚನೆ. ಯಾರು ಕೊಡಾರು ಐತ್ನಾತ? ಆ? ಕೊಡತ್ ಕೊರೋ ಐತ್ನಾತ? ಅವು ಕಡ್ಡಿ. ಒಂಜಿ ಕಡ್ಡಿಲ ಕೊರ್ಜಾರ ತೆಂಗು ಆಮೆ ಡೇರಿ ಪೆಜ್ಜು ನಾವು ಬಾಡಿಜೆ ಇತ್ತೆ ಈರೊಂಜಿ ಬಜ್ಜಿಂದಿ ಇಂಚಿನೇ ಎಂಕ ತಾನೆ ಯಾನ್ ಕಟ್ ಮಲ್ಪುಜಿ ಉಪ್ಪಾಡು ಯಾಂದ ಕಟ್ ಮಲ್ಪುಡು ಆ ಮಲ್ಪುಜಿ ಶ್ಯೆ, ಆತು ಪಕ್ಕಂದು ಮಲ್ತೇರು. ಈ ಸಲದ ಪೇಂಟ್ ದಾಲೆಡೆ ಏರ್ಲೋ ಅಂದು ಪೂರ ನೀರು ಹೋಯ್ತು ಅಲ್ಲ ಕೈಲಿ ಹೊರತುಲ್ಲ. ಅಲ್ಲಲ್ಲ ಅವ್ವೆ ಅವ್ವೆ ಆಂಡ ಆತೆಲ್ಲಿ ಎಂಕ್ ತೋರ ತೋರದ ಬೋರ್ಡ್ ಇತ್ತುಂಡು ಆತೆಲ್ಲಿ ಗುರ್ತ ಬರ್ತಾರೆ ಆಪುಂಡ ಕೈಲ್ದೆ ಆನ ಇಜ್ಜಿ ವಿಷಯ ಕಾಸು. ಮಲ್ಲ ಗತ್ತುಡು ಪೂಂಬೆ ಇದ್ದಾರೆ ಕಾಸು. ಅಂದು ಕಾಸು ಪಂಡ ಇಂಕ್ಲೆ ದೊರಿ ಉಂಡತ ಇಟ್ಟು. ಕಡ್ಪು ಗಣ ಕಡ್ಪೊಲಿಯ ಕೊಡಿ ಕಪ್ಪ ಆತರಿಯ. ಉಂಡು ಕೊಡಿಯ ಓಲ್ ಕಪ್ಪ. ಅಲೆ ಕಪ್ಪ. ಈ ಬೇಗ ಪೂರ ಸಿರಿಂಟದ ರೆಕ್ಕಲ ಕಾತು ಅಂಡ ಕಾಯಿಲ ಕೈತಲ್ ಕೈತಲ್ ಬೈಜ್ಜಿ ಓಲುಂಡಿ ಕ್ಯಾಮರಾಗೆ ತೋಜುಂಡಿ ಜನ ಒಂಚಿ ಬರ್ತದೆ ಓಂಡಿಯೇ ಕೈಲ ಉಂಡಿಯೇ. ಅಲೆ. ಅಯ್ಯ ನಾನು ಹೂವೆಂದೆತ್ತೊಂದಿಲ್ಲ. ಬುದ್ಧಿ ಕಡ್ಪು. ಅಲ್ಲ ಮೂಲೆ ಮೂಲೆ. ಕಡ್ಪು ನನ್ನ ಈಗಿನ ಫೋನ್ ಅಂದ. ಅಂಡ ಅವು ಕಾಯಿಲ ಅತ್ತಾಂಡಿರೋದು ಅದಾಲ್ಪೆರೆ. ಬರ್ಚೆ ಇಪ್ಪರ. ಓಕ ಡೌಟ್ ಅವು ಅವು ತಿನಿಯರ್ಲತ್ತು. ಪರಲ್ಲ ಅತ್ತು. ದಕ್ಕೆರ್ಲತ್ತ ಆತ ಮಲ್ಪುಜಿ ಕಟ್ಟು ಹಾ ಗ್ಯಾರಂಟಿ ಮಲ್ಪುಜಿ ಇರಗೇರ್ಲ ಪಂಡೇರ ಆತ ದಾನೆ ಇರಗ್ ಕಜಿಪ್ ಮಲ್ಪಲೆ ಬಲೆ. ನೆತ್ತ ಉಪ್ಪುಗಾರಿ ಆಪಣ. ಏತು ಸಲ ಪಂಡೆ ಗೊತ್ತು ನಾವೇನು ಕನ ಓಡ್ಚಿ ಸುಮಾರು ಸಲ ಪಂಡೆ ಬೊಕ್ಕಲ ಬೊಕ್ಕಲ ಅವೇನೆ ಪತ್ತೊಂದು ಅರ್ಪಿನ ಒಟ್ರಾಸಿ ಎಂಗುಲ ಏನು ಮುಟ್ಟು ಜರ ಅಡ್ಡು ಜನಲ ಮುಟ್ಟುನ ಬುಡು ಎಂಗುಲು ಮೂಸು ತೂಪುಜ ಆ ಮೂಸುವಾರ ಇದ್ದ ಬೊಕ್ಕ ತೂಪ. ತೂಲೆ ಈರಾ ಅಂದೆ ಏ ಬೊಕ ಒರಿಂಡ ಕೊನೋದಿರ್ನ ಎರ್ರ ಓಡಿ ತಿನ್ನಕ್ಲೆ ಬರೋ ಪಟ್ಟಲೆ ಈರ್ಲ ತಿಂದ ಅರೆಗೆ ಇಷ್ಟಾಗೆ ಆರ ಅವೇನೆ ತಿನ್ನೊಂತೀನಿ ಎಲ್ಲಿ ಒಪ್ಪುನಾಗ ತೂಪ್ಯಾನ್ ಇರಿ ಏತು ತಿಂದು ಬೊಕ ಇರ್ನ ಇಷ್ಟದಕ್ಲೆ ಬರೋ ಪಟ್ಟಲೆ ಎಂಕುಲು ಒಂಚೂರು ಕೊಡಿಟ್ಟು ನಕ್ಕ ತೂಪೆನ್ ಚಾತನು. ಕೊಡಿ ನಾಕು. ಬಿರೇಲ್ದ ಕೊಡಿಟ್ಟು ಬೇಗ ಬಲೆ ಇರು. ಯಾರು ಬಂದ ಮಧ್ಯಾಹ್ನ ಆಗುತ್ತೆ ಪೂರ. ಇಂದೆ ಬೊರ್ಚಿ ಮಾರ ಅವು ಎಲ್ಲೆಲ್ಲ ಒಂಜಿ ದೆಪ್ಪೊಲಿಯೇ ಆ ಮೇರೊಂಜಿ ಪಜಿರ್ ದೆಪ್ಪುನಕ್ಲು ಒಂಜಿ ಏಪ ಪಂತೇರು ಅಕ್ಲು ಬರ್ಪುನ ತೋಜ ಐಕಿನಿ ಆರೆ ಬತ್ತೇರು. ಆರೇಳು ಇದು ಸುತ್ತಾನ. ಆಯ್ತು ಒಂಜಿ ಮಿಷನ್ ದೊತೊನಲ್ಲಿ ಅತೆ. ಗಡ್ಡೆ ದೆಪ್ಪುನ. ಪಜಿರ್ದಯೇ. ವಿಜಯ ತಿಂಗೋಲ. ಆ ವಿಜಯ ತಿಂಗೋಲ. ದೆ ಬೊಕ್ಕ ಆಮೇಟೆ ಗುಡ್ಡ ದೆಪ್ಪುನ. ದೆ ಅವು ಆಣಮ್ಮ ವೈಬ್ರೇಷನ್ ಅವು ಇತ್ತಿನಕ್ಲೆ ಮಾರ್ದೇರು. ಅಂದ ಇಂದ ಗೋಡೆ ಈ ಪೈಪ್ ಅಂತ ಐಕ್ ಪಾಡ್ರೆ ಬತ್ತೀನಿ ಅವು ಪೂರ ಕಟ್ಟು ಕಟ್ಟು ಪೋಯಿ ನಡ್ಸನೆ ಪೂರ ಪ್ಯಾಚ್ ಪಾರ್ದಿನಿ ಆಂಡಲ ಕೋಡೆ ಉಂಡತೆ ಕಂತದನ ರಡ್ಡು ತುಂಡುಂದ ಅಡೆಗೆ ಈ ಸಲ ಪೈಪ್ ಹೊಡ್ದು ಇಂಚೆನೆಂದ ಭಾರಿ ದೊಂಬು ಪಂಡ ಭಾರಿ ದೊಂಬು ನಂಜಿ ಒಯ್ತ ಬೂರುಂದು ಗೊತ್ತು ಜಾನಿಡಿ ದಾಸವಾಳದೈಕ್ ಪೋತುನು ಅಂಚಿಗಾಣ್ಲ ಪೋಡು ದಾಲ ಆಂಡ ಬೊಕ್ಕ ಕೊಯ್ಕ ಬಂದು ಆಮೇಕ್ ಪಾಡ್ನ ಪೋಪಿನ ಲೆಜ್ಜಿ ತಲಿ ಬಾಬಾ ಜಂಬತ್ತಿ ನಿಕ್ಲ ಶೂಪ್ ಮಪ್ಪ ಶೂಪ್ ಮಪ್ಪ ಇರೆ ಚಾನ ಕಾಪಿಯೇ. ಕಾಪಿಲ ಪೂರಿ ಬಾಜಿಲ. ಪೂರಿ ಬಾಜಿ ಆ ಪೂರಿ ಬಾಜಿ. ಈ ಸಲ ಮುರಣಿ ಬಾರಾಪುರ ಜಾರಿದಿಂದ ಪೂರ ಬಾರಾಪುರ ಅಲ್ತನತ ಕೂಡ ಬೇತೇನೆ ಸಿಮೆಂಟ್ದ ಪೊಡಿ ಪೂರ ಬೂಡ್ದಿತ್ತನತ ಪಜೀರ್ ಆವ ಅಂದ ನಿಂತೀನಿ ಪಜೀರ್ ತುಲ್ಲಾಗೆ ಪಜೀರ್ ಏಪ ಮುರಾಣಿ ಬರ್ಸ ಬನ್ನೇಟ ಆಯ್ಜಿ ಬರ್ಸ ಬುಡಿ ಬೊಕ್ಕ ಇನಿ ಅಣ್ಣ ಮೊರಂಪು ಬುಟ್ಟಿ ಜಿಜ್ಜು ನೀರಿಗೆ ಅಡ್ಡ ಬರ್ರೆ ಒಂದಿತ್ತಡೆ ನರಮಣಿ ತೋಜನ್ನ ತಿಂಚ ಕೈ ಅಂದೇಪ ಈ ಸಲ ಬೈದಿನೆಜ್ಜಿ ಮರಿಯಲ್ಲ ಡಿಮೆ ಇಜನ ಆಮೆ ಇಮೆ ಸಾದಿ ಮಲ್ತು ಬರೋಂತೀನಿ ಈ ಸಲ ಕಮ್ಮಿ ಯಾನುಂಡತ ಏಪಲ ಆಯ್ಸಿನ ಸರ್ಪುಡ್ ಬಾಡ್ಗೆ ಏಪಲ್ ಉಂಡತ ಕಂಫರ್ಟ್ ಕನಪುನು ಈ ಸಲ ಒಂಜಿ ಚೇಂಜ್ ಮಲ್ತೀನಿ ಒಂಜಿ ತೂಕ ಪಂದ್ ಅಂದುಕೊಂಡ ಬೊಕ ಆಫರ್ ಇತ್ತು ಒಂಜಿ ಮಲ್ಲೆಟ್ ಒಂಜಿ ಫ್ರೀ ಮಲ್ಲ ಡಬ್ಬಡ ಅಂಚ ದುಕಾನ್ ಎತ್ತೀನಿ ಇಂದು ರಡ್ಡ್ ಸಲಾಡೆ ರಡ್ಡ್ ಸಲಾಡೆ ಈತ್ ಖಾಲಿ ಅನ್ ಖಾಲಿ ಜಸ್ಟ್ ಅಕಲ ರಡ್ಡ್ ಜಂತ ಡ್ರೆಸ್ ಪಾರ್ದು ಇಂದು ಈತ್ ಖಾಲಿ ಆತತ್ತು ಪಾರ್ದುಲ ಪರಿಮಳ ಇಜ್ಜಿ ನುಂಗುದಾನ ಗುಂಡತ ಆಯ್ತಾ ಚೂರ್ಲಾ ಫ್ರೇಗ್ರೆನ್ಸ್ ಇಜ್ಜಿ ಕಂಫರ್ಟ್ ಶೋಕಿತ್ತು. ಈ ದೊಂಬುಗೆರೆಲ್ಲ ಬಂದಿದೆ ಉಪ್ಪೇರ ಅಂಡು ಡೊಂಬು ಅಂಡು ಇಂಚಿನ ನಾ ಮೋನೆಗೊಂದು ಪಾಡ್ಲ ಕೈ ಫುಲ್ ಟ್ಯಾನ್ ಹಾಕೊಂಡು ನಾನು ಇటు ಏಟ ಇಟು ಏಟ. ದಕ್ಕಗ ಅಂಚ ಎಲ್ಲ ದಕ್ಕ ಹಾ ಸುನಾಂಡೆ ಬೊಕ್ಕ ಬೋಯ್ ನೆಟ್ಟಿದ್ದೀ ಹಾ they ಸರಿ ಕುಲ್ಲೆ ಮಾರ್ರೆ ಓ ಯಾವಿದ್ರೆ ನಿಂತ ಬಡಿಯ ಅಡ್ಡ ಪತ್ತೋಡ್ಸಿ ಇಂತ ಉಂತೋಡ ಈ ನಾನು ಝೂಮ್ ಮಲ್ಪೊಡ್ಚಿ ಬೇ ಹಾಕ್ಲೆಗ ದೊಂಬು ದಾದೆ ಬಲಿಪರ ಎಂಕಲ ಸ್ಕಿನ್ ಅಂಚುಂಡು ಇರ್ದ ಒರಿಜಿನಲ್ ಲೋ ಮೇಡ್ ಅದ ಮಗ ತೂಲ ತೂಲ ನಾಲೆಜ್ಜಿಂದ ಇಂದ ಇಂದ ಪ್ಯೂರ್. ಓ ದಾದಾ ಮಜ್ಜಿ ಆತಿತ್ತೆ ಕೆಲವರು ಫಿಲ್ಟರ್ ಪೆರೆನ್ನು ಬೇರತ್ತ ಫಿಲ್ಟರ್ ಅಣ್ಣ ರಡ್ಡು ಜನ ಒಂಜೇ ಲಕ್ಕ ತೋಜೊರ್ಚ ಈರ್ ಕಾಪು ಕಾಪು ತೋಜು ಯಾನ್ ಬೋಲ್ ಬೋಲ್ದು ಬೋಲ್ದು ಬೇಡ ಅಪ್ಪಣ ಇರ್ನೆಗೆ ಬೇತ ಫಿಲ್ಟರ್ ಎನ್ನೆಗೆ ಬೇತ ಫಿಲ್ಟರಾ ಆ ಹಾ ಇರ್ನ ಜೂಲಿ ತೋಜೋಡತೆ ಹ್ಮ್ ಪೂಜನ ಪೋ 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 ಬರ್ತಾನೆ ಬೋದಿರ ಕನೋಲಿ ಬೈಲು ಹೋಗ್ತೇವೆ ಜಾಜಿ ಜಾಜಿ ಕಂದೆ ಉಂದು ಉಂಡತ್ತ ನಾನೊಂಜಿ ಇಂದು ಇಂದುಲು ಉಂಡತ್ತ ಆಫರ್ ಇಂಬೆ ನಮ್ಮ ಒಂಜಿ ದೊತ್ತೊಂಡಾಂಡ ನೆಕ್ ಉಂಡತ್ತ 650 ಮುಟ್ಟು ಉಂಡು ಇಂದು ಒಂಜಿ ಅಟ್ ಒಂಜಿ ಫ್ರೀ ಯಾನ್ ಒಂಜಿ ಪನ್ನಿನಿ ಇಂದು ಒಂಜಿ ಮುಗಿನಾಗನೇ ಒಂಜಿ ವರ್ಷ ಹಾಕುನ ದಾನ್ನ ಅಂದ್ ಅಂಚ ಒಂದು ಒಂಜಿ ಉಂಡತ್ತ 320ಗೆ ತಿಕ್ಕಿದುಂಡು ಬತ್ತ ಮುರಣಿ ಆನೆನ್ನ ಮುಗಿ ನಮ್ಮ ಬೀಚ್ ರೋಡ್ ಕಂಡಿತ್ತೆ ಎಲ್ಲಿ ಕಣಿದ್ದೀನಿ ನಾನು ಎಮರ್ಜೆನ್ಸಿಗೆ ಅವು ಈತ್ ಮಲ್ಲಿಗೆ ಮುತ್ತಿರುವಲದನ್ನ ಕೊಟ್ಟೆ ಸುಮಾರು ನೆಟ್ 300 ರೀಜ ಪುರಾಣ ಆಫರ್ ಇತ್ತು ಬಿಡಿ. Under the boughs where the shadows play, the wind hums songs at the break of day. Whispering pines, secrets untold. ಕಟ್ಟುದಿಚ್ಚಿ Only the forest holds. Moonlight spills through the velvet dark, etching patterns, leaving its mark. The roots stretch deep, the earth's gentle sigh. A lullaby sung to the open sky. Oh, whispering pines, sing me your ಗಂಧ ಬೊಕ ಪ್ರಸಾದ ಎನ್ನ ಪೊಪ್ಪಗ್ ಬುಧಾರ ಇತ್ತು ಗಂಧ ಪ್ರಸಾದ ದಾಯ ಪಂಡ ಆರು ದಿನಾಲ ತಾಂಡೆ ಒಂಜಿ ಗಂಧಲ ಪ್ರಸಾದಲ ಪಾಡಂದೆ ಪೊಪ್ಪುಜೆ ಆ ಟೈಮ್ ಒಂಜಿ ಗಂಧ ಪ್ರಸಾದ ಒಂಜಿ ಕ್ಯಾಸೆಟ್ ಇತ್ತು ಪೂರ ದೇವೆರ್ನ ಮಿಕ್ಸ್ ಡೆವೋಷನಲ್ ಸಾಂಗ್ಸ್ the ನಂಗೆ ಗಂಧ ಪ್ರಸಾದ ನಂಜ ಪಪ್ಪ ಬುಧಾರ ಇತ್ತು ಗಂಧ ಪ್ರಸಾದ they ಅಪ್ಪ ಬೋಡ ತಿಂದಿನ ಗಂಟೆ ಮತ್ತೊಂದು ಯಾವ್ದು ಚಾರ್ಜ್ ದಾದೆ ಕಲ್ಲುಲ ನಾನು ಸೌಂಡ್ಗೆ ಎಂದು ಪಾರ್ ಬತ್ತೆ ಮರಂಕನ ದೀಂಡ ಬರ್ಸ ಮಿನಿ ಬತ್ತ ದುಂಬೆಂಚ ಕಡೆ ಅಂತೀನಿ ಅವಲ್ಕುಲ ಒಂದೇನ ಆತತ ಉಲಾಯಿ ಅವೇನು ದೆಕ್ಕೋಡು ಮಾರ ರಕ್ಕಾದ ನೀರು ಪಾರ್ದಿ ಓಡು ರಡ್ಡು ದಿನ ಸರ್ಪದ ನೀರು ಪಾರ್ದು ರಡ್ಡು ದಿನ ನೀರು ಪಾರ್ದು ಇದು they ಹಾಳಾವಿಯ ಕಡೆ ಒರ್ಚಿ ಮಣ್ಣು ಒಯ್ಯೋ ಹೊಸತ್ತು ಕಲ್ಲು ಕನಪೆ ಪನೊಂತಾರು ಕನಲೆ ಹೋಲ್ ತಿಕ್ಕೊಂಡು ಕಲ್ಲು ಹಾಂ ಎಂಜ ತಿನ್ಪುನಿಯೇ ಇನ್ ಯಾ ಪೂಜಿಯೇ ಇರ್ನ ಅವೇ ಕಂತಿನ ಕಂತಿನೆಕ್ ಪೆಟ್ಟುಗಲಟ್ಟೆ ಚೊರೆ ಈರೆ ಮಲ್ಪುನ ಇತ್ತೆ ಅವು ಇನಿಕ ಬಲೆ ಬಲೆ ಮಲ್ಪ್ಲೆ ಕಚ್ ಮಲ್ಪ್ಲೆ ಬಲೆ ಕಂದರ ಕಂದರತ ತುಂಬೊಂದು ದಾಯ ತಾರೈ ಬುಡ್ನ ಪುಡ ಅಂದವು ಕಂಬಳಿ ಕಂಬಳಿ ಪುರಿ ಮೇರುಂಡತ ಮೇರ್ ಪಜರ್ ದೆತ್ತು ನಾನು ತುಯ್ಯರೆ ಬರೋಡೆ ಪೂರ ಇತ್ತು ನಾನು ಒಂದು 5 ಲೀಟರ್ ಒಂದು ಕಮ್ಮಿದ ಪೇಂಟ್ ಆತ 5 ಲೀಟರ್ ಗುಂಡ ಎನ್ಮ ಸಾರ ಬರ್ಪುಂಡ ಎನ್ಮ ಸಾರನ ದಾನ್ನ ಅವು ಪೇಂಟ್ ಅದಲ್ಲ ಕಮ್ಮಿದ ಟಿವಿ ಡ್ಯಾಡ್ ಬರ್ಪುಂಡು ಡ್ಯಾಡ್ ವಾಷೇಬಲ್ ಅವಲ್ಲ ಎವರ್ ವಾಶ್ ಟಿವಿ ಡ್ಯಾಡ್ ಬರ್ಪುಂಡು ಎಂಚಿನ ಪೇಂಟಿಂಗ್ ಹಾಳಾಣ ಒಂಜಿ ವರ್ಷಡ್ ಫ್ರೀ ಮಲ್ತು ಕೊರ್ಪು ನಿಂಗಲ ಒಂಜಿ ವರ್ಷ ಆತು ಜತ ಆಂಡ ಅದಕ್ಕೆ ದಾದ ನಾವು ಒಂದು ಆ ಒಂದು ಇಜ್ಜಿ ರಿಜಿಸ್ಟರ್ ಆ ಒಂದು ಇಜ್ಜಿ ಅನೇ ಸಲ ಮಲ್ತೆ ಯಬ್ಬಾ ಅವು ಕರ್ತದೊಡಿ ಸೊಪ್ಪು ಸೊಪ್ಪು ಮಲ್ಲ ಗಟ್ಟಿ ನರ್ತೆ ಒಂಜಿ ಅಲ್ಪ ಪೂರ ತಿಮರ ಬಿತ್ತು ಮಾಡಿದೆ ಈ ಸಲದ ಬರ್ಸಲ್ಲ ಅತೆ ಅವು ಆನಿಲ್ಲ ದೇಕದಿಜ್ಜಿ ಅಲ್ಪ ಅಲ್ಪ ದೇಜಿ ಬರಲ್ಲ ದೇಯ್ದುಂಡು ಕೊಯ್ಸಲ ಅದೇ ಬ್ರಷ್ ದೇಯ್ದುಂಡು ಪೂರ ಚಾದಿ ಒಡೆ ಪಂಪ ಎಂಬ ಕಟ್ಟರ ಬೇಜಾರಾಗ್ತದೆ ಆಸೆ ಆಗ್ತದೆ ಲತ್ತು ಲತ್ತು ಸೊಪ್ಪು ದೆಪ್ಪೊಡು ನೆನ್ನುನಿ ಯಾನ ತಾರೆ ಮುಟ್ಲ ಅವೇನ ತಾರೆ ಕರ ಬೈದಿನಿ ಓಡಿದು ತೀರು ಪಜಿರೆಲ್ಲ ಐತೆ ದೆತ್ತಿನಿ ಪಜಿರೆಲ್ಲ ನೆಟ್ಟೆ ಉರ್ದಲ ಹಾಳಾಪು ಪೋತುಣ್ಣೆತ್ತ ಕೂಲಿ ಪೂರ ಅಲ್ಲ ಪಾಮಜಿಲ ತೂಲಾಗೆ ಬ್ಲೀಚಿಂಗ್ ಇಜ್ಜೆ ಒಂಜಿ ಕಿಲೋತ ಬ್ಲೀಚಿಂಗ್ ಇಜ್ಜಾ ಮೂಲ ಆಂಡ ಇಜ್ಜೆ ಅರ್ಧಂಬರ್ಧ ಅಂತ ಹೋಗ್ತಾರೆ ಇನಿ ದಾದೆ ಬೇಲೆ ಆತುಜಿ ಉಲ್ಲ ಇದಲ್ಲ ಇರು ಪೂರ ಮೂಲೆ ಉಂಟು ಅಡೆಂಕ ಎಂಚಿನ ಅಂದೆ ಗೊತ್ತಿಜ್ಜಿ ಇದೇ ಗೊತ್ತುಂಡವು ಗೊತ್ತು ನಾವು ಗೊತ್ತಿಜ್ಜಿ ಇದೇ ಇರ್ ಕಂದರತ ಅವ ಎಣ್ಣೆ ಹಾಕೊಡು ಗೊತ್ತುಂಡಾ ಇಜ್ಜಿ ಅವು ಅವು ಆಗ್ತಾವ ಅವು ಬೇತೆ ಅಂದು ಬೇತೆ ವಿಡಿಯೋ ಕೂಡ ಕಲರ್ ಪೋಯಿಲ್ಲ ಹಾಕಿದ ಸಪ್ಪುಡು ಪೂರ ಕಲರ್ ಹೋಗಿ ಬಾನೆ ಕೈಕ್ ತಾಗುಡು ಕೂಲಿ ಪೋಸು ಓ ಮೇರ್ ಪಂಡೆ ಮುರಲ್ಲಿ ತಿಪ್ಪಿ ಗೆಡ್ಡ ರೇಟ್ ಉಂಡು ಐಕೆ ತಿಪ್ಪಿದೀನಿ ತಿಪ್ಪಿಡಾಣಲ ಕಾಸಾಪುಂಡ ತೂಕಾನ್ ಒಕ್ಕಡ ನಮ್ಮ ಕೊನೊಪ್ಪುನಕ್ಲು ತಿಪ್ಪಿ ತೆಪ್ಪು ಅಕ್ಲೆ ದಿಕ್ಕೇಲಿ ದಕ್ಕುಂದಾಯ ಪೊಕ್ಕಡ ಅವಳೊಂದು ಗೋಣಿ ಉಂಡು ಅಲಯ ಎಚ್ಚಿನೇ ಐಟ್ ನೀರು ಕುಲ್ಲುಂಡು ಉಮಿಲ ಹಾಪುಂಡು ಐಕಿಂಚ ಕಂಕಣ ಆಡ್ ದೀಪುನಿ ತಿರವು ಪಾಡ್ಡೆ ಪಿರವು ಗೋಣಿಂಡು ತಿರವು ಗೋಣಿಂಡು ಏಪ ಕೊನಪೇರಿ ಪೂರ ಬೊಲ್ಲ ಹೋಪುನು ಇಜಿನ ಹಾ ಎಂಜ ಬೊಲ್ಲ ಬೊಕ ಬೊಕ ನೀರು ಬಾತ್ಪುಂಡು. ನೀರು ಪತ್ತನ ಒಯ್ ಬರೆಕ್ ಗೋಡೆ ಜಾನು ವಾ ಗೋಣಿಡು ಐಕಾತ ಇದು ಕ್ಲೀನ್ ಮಾಡ್ತೇನೆ. ಆರ್ ಏಪ ಕೊನಪೇರಿಗೆ ಏ ಫಂಕ್ಷನ್ ಏಪ ನಾನು ಇವತ್ತು ರಾತ್ರಿ ಕಲರ್ ಬರಾತದೆ. ಕೊನೊಪ್ಪು ಜರಾರು ಏಪ ಇವತ್ತು ರಾತ್ರಿ ಎಂಚಿನಾಯ ಪೊಕ್ಕಡ ಏ ಪಿರವು ಗೋಣಿಂಡಿ ಒಂಜಿ ಗೋಣಿ ಉಲಾಯಿನ್ ಪಿರೌಡೆಟ್ ಫುಲ್ ಉಂಡು ಇಂದ ಎಂಕುಲು ಫೈಂಟ್ ಮಲ್ತು ನಾಲೈನ ವರ್ಷ ಹುಟ್ಟೋಡು ದಿಂಚಿ ಒಂಜಿ ವರ್ಷ ಆತ್ ಗಿತ್ತೇನೆ ಶುರು ಆನ್ ಮುಟ್ಟ ಎಂಕುಲ ಇಲ್ಲದ ಇಲ್ಲದಪ್ಪ ಕೊರ್ತು ಒಂಜಿ 12 ವರ್ಷ ಆಂಡ್ ಇತ್ತೆಲ ಅಂಚಿನ ದಾಲ ಆದಿಚ್ಚಾನೆ ಆಂಡ ಈ ಸರ್ತಿ ವಾನಬ್ದ ಫೈಂಟ್ ಅಪ್ಪ ಅವೊಂಜಿ ಅವೊಂಜಿ ಬೀಸ್ ರೋಡ್ ತಕ್ಲ ಇತ್ತ ಅಂಗಡಿ ತಕ್ಲತೆ ಎಂಕುಲು ಏಷ್ಯನ್ ಅಂದಕ್ಕೆ ಇಜ್ಜಿ ಉಂದು ಎಡ್ಡೆ ಉಂಡು ಉಂದು ಇತ್ತೆ ಎಡ್ಡೆ ಉಂಡು ಬೊಕ ನೆಟ್ ಒಂಜಿ 5 ಲೀಟರ್ ನೆಟ್ 1 ಲೀಟರ್ ಫ್ರೀ ಬೊಕ್ಕ ಆ ಸಾಮಾನ್ಲ ಫ್ರೀ ಇತ್ತಿನ ಪೆರವಲ್ಲಿ ಎಡ್ಡೆ ಉಂಡು ಉಂದು ಇತ್ತೆಂದುವೆ ಮೂ ಮಾತಂದೆ ಯಾನ್ ಯಾನ್ ಪಂಡೆ ಬೊಚ್ಚೆ ಬೊಚ್ಚೆ ಎಂಕ್ಲೆಗ ಅವನು ಬಿಲ್ಲು ಬತ್ತ ಅವ್ನು ಪೋಡಿಯೆ ಬಿಲ್ಲು ಪೂರ ದೀತಾನ್ ತೂಲೆವರ ಬತ್ತ ಪೇಂಟ್ ಅವಸ್ಥೆ ಅವಳ ಪೇಂಟರ್ ನಕ್ಲ ಒಂಜಿ ಕಮ್ಮಿದ ಬಂದಿತ್ತೀನಿ ಎಂಕುಲು ಬೊಕಲ್ಲ ನಾವು ಅಂಗಾರ ತಕ್ಲು ಪಂಡೇರ್ ಕುಡಲೆ ಜಾಸ್ತಿ ಇದ್ದಾನೆ ಕನೆದಿನ ಅತೆ ಜಾಸ್ತಿ ಮೇರು ಓಲ ದೀಪುಜೆರಿಯ ಇಂದು ಬಾರಿ ದೂರದ ಊರು ಉಡ್ದೆಂಕ ಕಂತು ಕೊರ್ತೀನಿ ಯಾನ್ ನರ್ದಿತ್ತು ಅವುಂಡದ ಮರಿಯಲ್ಲ ಡೆಡ್ಡೇನೆ ಅಲ್ಲೇ ರಡ್ಡು ಐತೀನಿ ಓ ರಾಮ ಆಯ್ತು ತಪ್ಪು ನಾನು ಕಡ್ಡಿ ಹಾ ಅಂದಿ ಅಂದು ಪಾಡು ಅಂದು ಪಾಡು ಅಂದಿ ಯಾವ ತಕ್ಕಲೆ ಅಕರಲಿ ದೂರ ಆಯ್ತ ತಪ್ಪುಂದ ಅತ್ಯ ನಾನೊಂಜಿ ಬಾರಿ ಮೋಕೆಡೆ ಎಂಕ ಅಂತ ಕೊರ್ತೀನಿ ಅದು ಬಗೆ ಇತ್ತಿನ ಹಾಕೋಲೆ ಅಂಚ ರೂಕುದು ಕೂಡ ಬೆಟ್ಟ ಅತ್ತು ಬೊಕ ದೆತ್ತುಲೆ. ಎದ್ದ ಬುಡಿದ್ದಿ ಜೋಕ್ಲೆ ಏರುಳ್ಳೇರೆ ಈ ಅಂಚ ರೂಕುದು ಅತ್ತೆ ನೂಕುದು ನೂಕುದು ಅಲ್ಲ ಬೆಟ್ಟ ಪರಿಮಳ ತುಲೆ ನಂದು ಪರಿಮಳ ತುಲೆ ಬೊಕ್ಕ ಶ್ರೀಗಂಧ. ಇಂದು ಕಂತು ಕೊರ್ತಿ ಇಂದು ಉಂಡತ ಮಲ್ಲನೆ ಯಾವ್ದಿದ್ದೆ ನಾನೆನ್ನಿ ಎನ್ನ ಮುಲ್ತ ಮಣ್ಣೆಟೆ ಇಜ್ಜೋಡು ಅಣ್ಣ ಈತ ಮೇರಿ ಕೊರ್ಪುನದ ನೀ ತುಯಿನಿ ನಾನು ಈತ ಶೋಕ ಹಾಕಿನ ಒಟ್ಟೆ ಒಟ್ಟೆ ಹೊಟ್ಟೆ ಗುಂಡಿ ದೆಪ್ಪು ಇಜ್ಜ. ಅಲ್ಲ, ಅವ್ರು ಕೊಟ್ಟು ಗುಂಡಿ ದೆಪ್ಪು ನೀ ಎಲ್ಲಿಯೋ ಇತ್ತೆ ಹೊಟ್ಟೆ ದೆಪ್ಪಲೆ ಅಂಡ ಯಾರು ಓಡಿ ದುಂಬು ನೆಟೆ ಪೂರ ಜಾಸ್ತಿ ಅವಂದಿತ್ತು ಪಚ್ಚಿರೆ ಈ ಸಲ ಕಮ್ಮಿ ಹೌದಾನೆ ಅದ ಹ್ಮ್ ಒಂಜಿ ವರ್ಷ ಫುಲ್ ನೆಟೆ ಬಚ್ಚಿರೆ ಬಚ್ಚಿರೆ ಒಂಜಿ ವರ್ಷ ಬಸಳೆ. ಹಾ ಬಸಲೆ ಹೌದು ಅದೇ ಇತ್ತೆ ಬಾರೆ ಪೂರ ಪಾಮಾಜಿ ಹೊತ್ತು ಮಚ್ಚೂರು ಕೆರೆ ಪೂರ. ಅಂದ್ ಈ ಸಲ ಜಾಸ್ತಿ ಪುರಾಣಿ ಬೈದು ಅಂತ ಧರ್ಮ ನೀರು ಅಲ್ಲ ಬರೇಕ್ ದಾದ ಪೇಂಟ್ ಬರೇಕ್ ಪೇಂಟ್ ಮಲ್ದಿಜ ಅವು ಸಿಮೆಂಟ್ ಹಾಕಿದೀನಿ ವೈಟ್ ಒರಿದಿತ್ತು ಮುಗಿ ಪೂಜೆ ಐಕ್ ಬ್ಲ್ಯಾಕ್ ಕಲರ್ ಸ್ಟೈನ್ ಎಲ್ಲ ಪಾಡ್ದು ಪಾಡ್ದೀನಿ ಬೊಕ್ಕ ಸಿಮೆಂಟ್ ನ ಮಿಕ್ಸ್ ಮಾಡ್ಕೊಂಡು ಬರಕ್ ತಾಂಡಲ ಮಲ್ಲೆ ಹಿಂಗ ಅವು ಅವು ಗೋಡೆ ಪೂರ ನೀರ ಹೋಯ್ತಿದ್ದೀನಿ ಅವು ಬೇಜಾರಾಗ್ತದೆ ಸ್ಟೆಪ್ ದೇಸದುಲ್ಲಗೆ ಇಂದ ಒಂದು ಎಡ್ಡೆ ಪೇಂಟ್ ಇಂದುದಲ್ಲ ಕಮ್ಮಿದತ್ತು ಫ್ರೆಂಡ್ಸ್ ಇದೆಂತ ಸೊಪ್ಪು ಹೇಳಿ ಅಂತೆ ಕಾಡಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ ಅದು ತಲೆಗೆ ಹಾಕುದು, ಇದು ಸ್ಲೇಟಿಗೆ ಹಾಕುದು. ಅದು ತೊಳೆದು ಹೇಳ್ಬೇಕಲ್ಲ, ಚಂದ ಮಾಡಿ ತೊಳೆಯುವ. ಚಂದ ಮಾಡಿ ಸ್ನಾನ ಮಾಡಿಸಲ್ಲ. ಎನ್ನ ಕ್ಲಾಸ್ ರೋಟಿ ಇತ್ತಲು ಹಾ ಇತ್ತಲ್ಲ ಉಲ್ಲಾಲ್ ಇತ್ತಲ್ಲ ತಿತ್ತಲ ಉಲ್ಲಾಲ್ ರಡ್ಡ್ ಜೋಕಲ್ನ ಅಪ್ಪೆ ಅಂಚ ಆಲ್ ಅಲ್ ಅಲ್ಲೆಲ್ಲ ಮಸ್ತ್ ತಿಕ್ಕುನು ಆಲ್ ಒಂಜಿ ತೊಟ್ಟೆ ಉಂಡು ತಿತ್ತುತ್ತು ಕನಪಿನ್ ತೋರ ತೋರ ಕಡ್ಡಿ ಅಲ್ಲೇ ಒಂಚೂರು ಎಡ್ಡೆ ಬರ್ತುಂಡು ಕಡ್ಡಿ ದಿಕ್ಕೋಡ ದಿಕ್ಕು ಮಾತಿರ್ಲ ಮತ್ತೆ ದಂಟು ತೋಜಾಗತ್ತ ಅವ ಪೋಸ್ಟ್ ಮಾಡಾರೆ ಒಂದೇಟ್ ಹತ್ತು ಮೊಕ್ಲೆಗೆ ಹತ್ತಿ ಅವು. ಮಿತ್ತದಾಕ್ಲೆ ಮಿತ್ತದಾಕ್ಲೆ ಮುಲ್ತೂರ್ದ ಅಡೆ ಹೋದ್ ಬರಪ್ಪಣ ಹಾಕ್ಲಿ ಕೆಲವು ಕತೆ ಪೇಂಟ್ ದಾಲ ಅಲ್ಲ ಬರತ ದಾಲ ಆತು ಯಾವ ಸುತ್ತ ಅವು ಸಿಮೆಂಟ್ ಅತ್ತೆ ಸಿಮೆಂಟ್ ತುಲಗೆ ದಾಲ ಆತು ಜಿ ಮೂಲ ದಾಲ ಆತು ತುಲಗೆ ಮೂಲು ಪೋಯಿ ಚಾವಲ್ಕ ಬಲ ಬಕಿರವೆ ಸೋಕದ ಬೇಲೆ ಬೇಲೆ ಅಡಿಪಾರ ಉಂಟು ಈಗ ಏನಾರ ಬಗ್ಗೆ ನೋಡಿ ಚಾಪ ಜಾಲ ಅಡಿಪ ನಮ್ಮ ಗಾಜ್ ಬಂದ್ರೆ ಜಾಲ ಅಡಿಪ ಜಾಲ್ ಬೈ ಅಡಿಪ ಯಾ ಕಪ್ಪ ಆತ ದೀಪಿಕಾ ಕಪ್ಪ ಆಪಲ್ ಯಾರು ಮೂಲಕ ಅಪ್ಪ ಆತೆ ಸಾಮಾನ್ ಪೂರ ಸಾಮಾನ್ ಪೂರ ಸಾಮಾನ್ ಯಾನ್ ಪಡ್ ಅತ್ತೆ ಅವನ್ ಅವು ಯಾನೊಂಜಿ ರೀಲ್ಸ್ ಅವೆನ್ ಚಲತನ ಕಂಡ ನೀನ್ ಸೋಕ್ ಮಸ್ಕ ಮಲ್ಪಿಂಚಲೋ ತಾರ್ಪುನು ಹಾಲು ಅವು ಎಂಕ ಕೇನುಜ್ಜಿ ಬೊಕ ಕಟ್ಟು ಮಲ್ಪೆರ್ಲ ಆಪುಜಿ ಎಂಚೆಂಚಿನ ಪಂಡಾರುಡ ಎಂಕ ಕೇನು ചേರ್ಲ ಕಟ್ಟು ಮಲ್ಪೆರ್ಲ ಆಪುಜಿ ಎಂಚಿನ ಹಾಲು ಅಂಚತ್ತಿ ಹಾಲು ಲೊತ ಬರ್ಪುನು ಬೊಕ್ಕದಾದ ಬರತ್ತ ಸೀದಾ ಅಡೆಗೆ ಅಂದು ಮಗದ ಆದ ಅಜ್ಜಿ ಸುಮಾರು ಅಂತ ಇಲ್ಲ ಜನ ಉಂಟಾ ಇಲ್ಲ ಜನ ಇರ್ತೀರಾ ಲೊತ ಬತ್ತದ ಬಾಜಂದ ಸಿಂಕದ ಅಲ್ಪ ಉಂತಾವ್ ನಾನು ಜಾನ್ ಬಾಜಂದ ಎಕ್ಕದೆ ಅಡ್ದಕ್ಕೆ ಜಾನ್ ಯಾನ್ ಸೋಕುಡಿ ಇಂಚಲ ಬರೆ ಇಂಚಲ ಬಂಜಿ ಅಂಚ ಬಂಜಿ ಕೊರ್ಪುಂತ ನಿಜ ನಿಜ ಮೊಬೈಲ್ ಅದನು ಅವು ಕಾಲರ್ ತಿಕ್ಕೊಡಿ ಇವ್ನೆಟ್ ಕಾಲರ್ ತಿಕ್ಕು ಗಾಡಿ ಬರೋಣ ಹೊರ್ತಾಡಿಯ ಆಗುಜ ಪೊಕ್ಕಡದ ಅಂಚತ್ ಬಲ್ಲೆ ಈಸಿಯೇ ಅಡಿಪು ಅಡಿಪೆರ ಬೈ ಅಡಿಪು ಯಾನೆ ರೊಟ್ಟಿ ಅಡಿಪು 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 ಯಾನ್ ಅವು ಹೆಂಗೆ ಗೊತ್ತುಜ್ಜಿ ಎಂಚ ಅಂದ್ ನಾನು ಫೋನ್ ಮಲ್ಪತು ಕೇನ್ಗ ಎಂಚ ಅನ್ಪುನು ಈಗ ನಾನು ವಾಟ್ಸಪ್ ಮೆಸೇಜ್ ಅನ್ಪುಗ ಗ್ರೂಪ್ ಮಾಡಲಿ ಹಲೋ ಇಲ್ಲ ಇಲ್ಲ ಅಲ್ಲ ಇಂದು ಯಾನೊಂಜಿ ಇತ್ತೊಂಜಿ ಪಟ ಕಡುಪುರು ಎಂಚ ಮನ್ಪುನು ಒಂದು ಪಂಡ್ರೆ ಪನ್ನ ಅವ ತುಲ ಅವ ತೋಜಾವು ಅರೆಡ ತೋಜಾವು ಅಮ್ಮಡ ಅರೆಡ ಕವಿನ ಎಂಚ ಮಲ್ಪುನು ಪಂದೊಂಜಿ ಅಂದು ಬೊಡ್ಚಿ ಇಂಗ್ರೀಡಿಯೆಂಟ್ಸ್ ಪೂರ ಬೊಡ್ಚಿ ಬಟ್ ಎಂಚ ಮಲ್ಪುನು ಒಂಜಿ ಮೆಥಡ್ ಸಾಮಾನು ಒಂಜಿ ಬರೆದು ವಾಡ ನಾನು ಸಾಮಾನು ಬೊಡ್ಚಿ ಅದು ಎಂಚ ದೆಕ್ಕುನು ದಾದ ಮಲ್ಪುನು ಎಂಚ ದೆಕ್ಕು ನೀರು ಪಾಡ ದೆಕ್ಕು ಇದು ನೆಟ್ವರ್ಕ್ ದಿಕ್ಕುಜುಂಡೆ ಅದು ಎನ್ನ ಮೋನ ಹಚ್ಚಾರ್ಲಿಜ್ಜ ಬೊಕ ಗೊತ್ತು ಜಿರೆಂಚಿನ ಯಾವ ಕನೋರ್ಚಿ ಬಂಡ ಅವು ಕನೋರ್ಚಿನ ಪಂತ ಅವೆಲ್ಲ ಅವೆನ ಕನ ಬಲೆ ಮಲ್ಪ್ಲೆ ಫ್ರಿಜ್ ಇಡ್ಲ ದೀತಿ ಜೌಕು ಹಾಳ ಆಂಡ ಅಂದ್ ಚಾಕು ಚಾಕು ಚಾದಿದೆ ಏತ್ ಗಂಟೆ ಬೇಲೆ ಮುಗಿತುಕೊರಲಿ ಉದ್ದೋಗಿತ್ತನ ಚುನ್ನ ರಡ್ಡು ಗಂಟೆ ಮುಗಿತುಕೊರು ಮಾರೆ ಬಡ ಉಲಾ ಉಲಾ ಬೇಗ ಬಾಜೆಲ ಪುಣ್ಯ ಬೊಕ್ಕ ಒಂಜಿ ಪದ್ರ ಗಂಟೆ ಒಂಜಿ ಮಜ್ಜಿಗೆ ಮೆನಿಪ್ಪಾಡ ಅಬ್ಬಾ ಪೊಯ್ಯ ಉಂಟು ನೀ ನಾಲ್ಕು ಗಂಟೆ ಮುಗಿಬೋದ್ಯಾ ಏತಾ ಬ್ರೋ ಒರಿಯಾನ ಒರಿಯಾನ ಏನತ್ತ ಎರಡು ಜನ ಉಲ್ಲ ಇಂಗ್ಲ ಎರಡು ಜನ ಉಲ್ಲ ಹಾಂ ಎನ್ನ ಒಂಜಿ ಸಾವಿರದ ನಾಲ್ನೂರು ಪಿರೋರಿಯಾನ ನಾನೇ ಎಲ್ಲದು ಓಲೆ ಉಳ್ಳೆ ಬಿರಾವತಿ ಚಾಂಡ್ ತಿಂಡಿದಾದೆ ದೋಸೆ ಬಡ್ಚಾ ಇರ್ ತಿನ್ಪಾರ ಅತ್ತು ಅವು ಇರ್ ಕನೆ ದಿನ ಮಕ್ಕಳೇ ಬಚ್ಚಿ ನಂಗೆ ತಿನ್ಪ ನಾವು ನಾಲ್ಕು ದಿನ ಮಣ್ಣದ ಚೂರು ದಸಿಕ ಸೋಸ ನಡುಟುಕು ಒಂದು ಚಾಪರ್ ಸ್ವಲ್ಪ ಇಟ್ಟೆ ಮೂಲ್ ಮಾತ್ರ ಪಜೀರು ವಾಸನೆ ಆಪುಂಡು, ಪಜೀರು ಪೂರ ಒಕ್ಕು ಒಕ್ಕು. ಇತ್ತ ಪೋಯ್ಜ ಸ್ಮೆಲ್. ಎಂಚ? ಮದೆ ಮದೆ ವಾಡಿ ಪಜಿರು. ಮದೆ ಬಂಡ. ಅಡ್ಡ ಅಂತ ಹುಟ್ಟು ವಾಡಿಯ. ಅಲ್ಲ, ಮೆಸೇಜ್ ಮೆಸೇಜ್ ಬತ್ತು ಅಜ್ಜಿನ. ಇತ್ತ ನಾಲ್ಕು ಕಾಯಿ ಮುಂಚಿ ವಾಡ್ಲೆ, ಅರ್ಧ ಕಿಲೋ ಬೆಳ್ಳುಳ್ಳಿ ವಾಡ್ಲೆ ಅಂತೀರ. ದೇ ಆಟ ತುಲೆ ಮಿತ್ತು ಮಿತ್ತು ಮಿತ್ತು. ಅಲ್ಲ ಚಂದ ಮಾಮ, ಅಲ್ಲ ಚಂದ ಮಾಮ. ಸಣ್ಣ ಮಾತ್ರ ಇರ್ತವೆ. ಅದು ಎಂಚ ರೆಸಿಪಿ ಮಲ್ಪುನು ಒಂದು ಗೊತ್ತಾಂಡ್ ಅಣ್ಣ ಮಲ್ಪೊಡು ಹೀರೆ ಅವು ಹೆಂಗ್ ವಾಂಗದ ಅರ್ಪುಂಡಿಜೆಂಡ ಅಂಚ ಇನಿತ ಈತೆ ದಾದ ಮಲ್ಪು ದಾದ ಕಂದಿ ನಂಚಿನಲ ಸಾಲಿಯನ್ನು ಬಂದದು ಎಲ್ಲದ ಬಾಗುಡು ತೂಕ. ಇನಿತ ವ್ಲಾಗ್ ನೀಡೇಗೆ ಎಂಡು ಕೊರ್ಕ ಅಂಚಿನಲ ದಾದ ಕನೆದಿರಿ ಇಂಕ ಕೆರೆ ಬರ್ಪು ನಂಚಿನ ಆ ಪಂದ್. ಕಕ್ಕ್ಯಾರ ಎಂಚ? ಅವೆನ್ ತೂನಾಗ ಎಂಕಲ ಎಂಕ್ ಮಾತ್ರ ಅತ್ತೆ, ಎಂಕಲ ಆಯುಷುಗ್ಲ ರಡ್ಡು ಜನಕ್ಲ ಅವೆನ್ ತೂನಾಗ ಕಕ್ಕೆರೆ ಅರ್ಪುಂಡು. ಅಂಚಿನ ದಾದ ಕನೆದಿರು ದೀಪೀನು ಅಂಚಿನ ದಾದ ಕನೆದಿರು ಸಾಲಿಯನ್ ಬಂದು ತೂಕ. ಡ್ಯಾಂಡ್ರಫ್ ಆಪುನ. ಇನಿ ಭಟ್ರುಂಡತ್ತ ದೇವಸ್ಥಾನ ಮೇರ್ ತೀರ್ಥ ಸೊನ್ನ ಮೇರ್ನ ಕೈನೇ ತುಯ್ಯರಿಗೆ ಬೊಕರ ಮೋನೆ ತುಯ್ಯರಿಗೆ ಅವೆಂಗಳು ಕೋಡ ಮಲ್ತಿತ್ತೆ ಗ್ರ್ಯಾಂಡ್ ಎಂಟ್ರಿ ಅದೇ ಅಥವಾ ಮಜೆ ಆತೇನ ಕೈ. ಮಜೆ? ಅದ ಜನ ಕೋಡೆ ಮಲ್ತಿ. ವರ್ಷದ ಮಜಾ ಐನಿ. ಉಪ್ಪ ಆರಾಗ ನಲ್ಪ ಕರಿಂಡಿಯಾ ನಲ್ಪದ ಬಾಕಿ. ನೇರ ಬಣ್ಣ ಒಂಜಾನದು ಕದೆಪ್ಪುಲೆ ಒಂಜಾನದು ಪಡೆ. ಆ ವಾವ್ ಅಂಚಿನ ಎಂಕ್ಲ ಚಂದಲ ಕಾಕ್ಯಾರ ಅರ್ಪುನ ಅಂಚಿನ ಸಾಲಿ ಅಂದ ಆದ ಕಂದೇರು ಬಂದು ಎಲ್ಲದ ಬ್ಲಾಗ್ ತೂಕ. ರೆಸಿಪಿಯಾ?